ಕಾಮ್ರೇಡ್ ಜಯಂತ್ ನಾಯಕರೇ, ಮೂಲ ಸೇರಿದಿನಂಚಿನ CPM ಪಕ್ಷದ ಉಳ್ಳಾಲ ತಾಲೂಕು ವ್ಯಾಪ್ತಿದ ಸಂಗಾತಿನ ಕುಳೆ ದೇರಳೆಘಟ್ಟದ ನಾಗರಿಕ ಬಂಧುಲೆ, ಕೇಂದ್ರದ ನರೇಂದ್ರ ಮೋದಿ ನೇತೃತ್ವದ BJP ಸರ್ಕಾರದ ಜನವಿರೋಧಿ ಆಡಳಿತದ ವಿರುದ್ಧ ದೇಶವ್ಯಾಪಿ ಒಂದು ವಾರಾಚರಣೆ ಪ್ರತಿಭಟನೆದ ವಾರಾಚರಣೆಯನ್ನು CPIM ಪಕ್ಷದ ಕೇಂದ್ರ ಸಮಿತಿ ಕರೆ ಕೊಡ್ತುಂಡು ಐತ ಭಾಗವಾದ ದೇಶದ ಪ್ರತಿಯೊಂದು ತಾಲೂಕು ಪಕ್ಕ ಜಿಲ್ಲಾ ಕೇಂದ್ರಡು ಈ ಒಂದು ವಾರದ ಅವಧಿಡು ಈ ರೀತಿಯ ಜನಜಾಗೃತಿ ಸಭೆಲು ಸಾರ್ವಜನಿಕ ಸಭೆಲು CPM ಪಕ್ಷದ ಸ್ಥಳೀಯ ಘಟಕಲಿನಿ ಮಂತಂದುಲ್ಲೆ ಬಹಳ ಪ್ರಧಾನವಾದ ಈ ದೇಶ ಮಹಾ ಚುನಾವಣೆದ ಹೊಸ್ತಿಲುಡು ಉಂಟು. 9.5 ವರ್ಷ ಈ ದೇಶದ ಭವಿಷ್ಯ ಬದಲು ಮಲ್ಪುವ, ಈ ದೇಶನ ವಿಶ್ವಗುರು ಮಲ್ಪುವ, ಈ ದೇಶದ ಬಡಪತ್ತನ ನಾಶ ಮಲ್ಪುವ, ಈ ದೇಶದ ಭ್ರಷ್ಟಾಚಾರ ನಿರ್ಮೂಲನೆ ಮಲ್ಪುವ, ಜವಣಿಯರ ಕೈಗೆ ವರ್ಷಕ್ಕೆ 2 ಕೋಟಿ ಉದ್ಯೋಗ ಕೊರ್ಪ ಪಂಪಂಚಿನ ಭರವಸೆಯನ್ನು ಕೊರ್ದು ಕಲರ್ದ ಕನಸನ್ನು ಜನಸಾಮಾನ್ಯರನ್ನ ಮನಸ್ಸು ಬಿತ್ತದು ಅಧಿಕಾರ ಬತ್ತದು ನರೇಂದ್ರ ಮೋದಿ 9.5 ವರ್ಷ ಆತನು ನಾನು ಪುನಃ ಎಲ್ಲಿಯ ಅವಧಿಡು ಕೂಡ ಜನಕ್ಕೆಲ್ಲ ಮನಸ್ಸಿನ ಬೇತೆ ರೀತಿಯಲ್ಲಿ ಒಂದು ಸಂವಹನಗೊಳಪಡಿಸದೆ ಕೂಡ ಅಧಿಕಾರ ಬರ್ಪುಣಂಚಿನ ಪ್ರಯತ್ನ ಮಲ್ತೊಂದು ಪುಣಂಚಿನ ಸಂದರ್ಭಡು ಈ ರಡ್ಡ ಅವಧಿದ ನರೇಂದ್ರ ಮೋದಿ ಸರ್ಕಾರದ ಜನವಿರೋಧಿ ತನನ್ನು ಜನಕ್ಕೆಲ್ಲ ಬದುಕದ ಬಂಗನು ಐಕೆ ಕಾರಣ ಆಯ್ನಂಚಿನ ಈ ಕೇಂದ್ರ ಸರ್ಕಾರದ ನೀತಿలని ಜನಕ್ಕೆಲ್ಲ ಎದುರು ದೀವೋಡು ಪಂಪ ಕಾರಣಕ್ಕೆ ಬೋಡೋದು ಈ ಒಂದು ವಾರಾಚರಣೆಯನ್ನು ಮಲ್ತೊಂದುಲ್ಲ ಬಂದುಲ ನರೇಂದ್ರ ಮೋದಿ ಪ್ರಧಾನಿ ಆಪನೇರು ದುಂಬು ಈ ದೇಶನ UPA ಕಾಂಗ್ರೆಸ್ ನೇತೃತ್ವದ UPA ರಡ್ಡ ಅವಧಿಗೆ 10 ವರ್ಷ ಆಡಳಿತ ಮಲ್ತೇನೆ. ಆ ಸರ್ಕಾರ ಪ್ರಥಮ ಅವಧಿಡೆ ಕಮ್ಯುನಿಸ್ಟ್ ಪಕ್ಷದ ಪಾರ್ಲಿಮೆಂಟ್ ಮೆಂಬರ್ನಕ್ಕೆಲ್ಲ ಬೆಂಬಲರದು ಫಸ್ಟ್ದ ಅವಧಿನ ಆಡಳಿತ ಮಲ್ತೇನೆ. ಅಪ್ಪಗ ಒಂದು ಕಾಮನ್ ಮಿನಿಮಮ್ ಪ್ರೋಗ್ರಾಮ್ ಕನಿಷ್ಠ ಕಾರ್ಯಕ್ರಮ ಸಮಾನ ಕನಿಷ್ಠ ಕಾರ್ಯಕ್ರಮದ ಒಂದು ಅಡಿಟ್ 5 ವರ್ಷ ಪ್ರಥಮ ಅವಧಿನ ಆಡಳಿತ ಮಲ್ಪನಾಗ ಹಲವಾರು ಜನಪರ ನೀತಿಲೇನು CPIM ಪಕ್ಷ ಕಮ್ಯುನಿಸ್ಟ್ ಪಕ್ಷದ ಒತ್ತಡ ನನ್ನ ನೀತಿದ ಭಾಗವಾದ ಜಾರೀಕರಣ ನಂಚಿನ ಅನಿವಾರ್ಯತೆ ಬರ್ತದೆ. ಆಂಡ ಉದಾರೀಕರಣದ ಜಾಗತೀಕರಣದ ಕಾರ್ಪೊರೇಟ್ ಬಂಡವಾಳದಾರರನ್ನ ಮಲಮಲ್ಲ ಶ್ರೀಮಂತ ಉದ್ಯಮಿನಗಳ ಹಿತಾಸಕ್ತಿನೇ ಎಂಗಳ ಆದ್ಯತೆ ಪಂಡದೇನಿ ನೆಂಚಿನ ಮನಮೋಹನ್ ಸಿಂಗ್ ಕಮ್ಯುನಿಸ್ಟರನ್ನೇ ಪಿದಾಯಿ ಪಾಡ್ದು 2ನೇ ಅವಧಿಗೆ ಚುನಾವಣೆಗೆ ಪೋಯೆ ಆ ಚುನಾವಣೆ ಗೆಂದದು ಸರ್ಕಾರ ಆಡಳಿತ ಬತ್ತಿನಂಚಿನ ಸಂದರ್ಭಡೆ ಆ ಸರ್ಕಾರ ಜಾರಿ ಮಲ್ತಿನಂಚಿನ ಉದಾರೀಕರಣದ ಜಾಗತೀಕರಣದ ಕಾರ್ಪೊರೇಟ್ ಬಂಡವಾಳಗಾರರನ್ನ ಪರವಾದ ನೀತಿ ನಡೆದ ಹತ್ರ ಪ್ರಚಂಡವಾಯಿನಂಚಿನ ಭ್ರಷ್ಟಾಚಾರದ ಹತ್ರ ಆ ಸರ್ಕಾರ ಸೋತು ಅಪ್ಪಗ ಎಂಗುಲು ಈ ದೇಶದ ಭವಿಷ್ಯನ ಉಜ್ವಲ ಮಲ್ಪುವ ಪಂಪುಣಂಚಿನ ಭರವಸೆಯನ್ನು ಕೊಡ್ದು ಗುಜರಾತ್ ಮಾದರಿ ಪಂಪುಣಂಚಿನ ಒಂದು ಫೇಕ್ ಒಂದು ಸುಳ್ಳನ್ನು ಸೃಷ್ಟಿ ಮಲ್ತದೆ ಜನಕ್ಕೆಲೇನ ನಡುಟಬಹುದು. ಇಂದುವೇ BJP ನರೇಂದ್ರ ಮೋದಿನ ಎದುರುದಿದ ಅಧಿಕಾರಕ್ಕೆ ಬರ್ತದೆ. ಈ ನರೇಂದ್ರ ಮೋದಿ ನೇತೃತ್ವದ ರಡ್ಡ ಅವಧಿದ ಆಡಳಿತ ನಮ್ಮ ತುಯ್ಯ ಬಹುಶಃ ಭಾರತಕ್ಕೆ ಸ್ವಾತಂತ್ರ್ಯ ತಿಕ್ಕಿದೆ 75 ವರ್ಷದ ಈ ಸುದೀರ್ಘ ಅವಧಿಡೆ ಈ ಕರಿನ 9.5 ವರ್ಷದ ಅವಧಿ ತಿಂತಿನಾತು ಪೆಟ್ಟಿನ ಭಾರತ ದೇಶ ಯಾಪಲ ತಿಂತಿತ್ತು. ಭಾರತ ದೇಶಕ್ಕೆ ಈ ಜಗತ್ತಿನ ಬಾರಿ ಮಲ್ಲ ಒಂಜಿ ಗೌರವ ಅವು ಭಾರತ ಪಂಪುಣವು ಜಗತ್ತದ ಬಾರಿ ಮಲ್ಲ ಒಂಜಿ ಪ್ರಜಾಪ್ರಭುತ್ವವಾದಿ ದೇಶ ಪಂಪುಂಚಿನ ಹಿರಿಮೆದ ಒಟ್ಟಿಗೆ ಈ ದೇಶ ಜಾತ್ಯತೀತತೆಗೆ ಪ್ರಜಾಪ್ರಭುತ್ವಗೆ ಒಂದು ಹೆಚ್ಚಿನ ಮನ್ನಣೆಯನ್ನು ಕೊಡ್ದು ಜಾಗತಿಕವಾದ ಅಲಿಪ್ತ ನೀತಿನ ಅಳವಡಿಸೊಂದು ಜಗತ್ತಡು ಪುಣಂಚಿನ ತೃತೀಯ ದೇಶಗಳನ್ನು ಅಭಿವೃದ್ಧಿಶೀಲ ದೇಶಗಳನ್ನು ಒಟ್ಟು ಮಲ್ತೊಂದು ಮುನ್ನಡೆಪುಣಂಚಿನ ಕಾರಣಕ್ಕೆ ಬೋಡಾದ ಈ ದೇಶಗೊಂಜಿ ಭಾರಿ ಗೌರವ ಜಾಗತಿಕವಾದ ಇತ್ತು. ಆಂಡ ಇನಿ ಭಾರತ ದೇಶದೇ ಈ ಒಂದು 10 ವರ್ಷ ನನ್ನ ರಡ್ಡು ಅವಧಿ ನರೇಂದ್ರ ಮೋದಿನ ಸರ್ಕಾರ ಈ ದೇಶದ ಜಾತ್ಯತೀತಕ್ಕೆ ಮಲ್ಲ ಪೆಟ್ಟುಕೋರ್ನು, ಈ ದೇಶದ ಪ್ರಜಾಪ್ರಭುತ್ವಕ್ಕೆ ಮಲ್ಲ ಪೆಟ್ಟುನ್ಕೋರ್ನು, ಈ ದೇಶದ ಒಕ್ಕೂಟ ವ್ಯವಸ್ಥೆಗೆ ಮಲ್ಲ ಪೆಟ್ಟುನ್ಕೋರ್ನು, ಈ ದೇಶದ ಜನಪರವಾಯಿನಂಚಿನ ಒಂದು ಆಲೋಚನೆಯಲ್ಲಿ ಪೆಟ್ಟುನ್ಕೊರ್ದು ಇನಿ ಈ ದೇಶ ಒಂಜಿ ಪಕ್ಷ ಒಂಜಿ ಸರ್ಕಾರ
ಒಂಜಿ ವ್ಯಕ್ತಿ ಒಂಜಿ ನಾಯಕಿ ಒಂಜಿ ಸರ್ಕಾರ ಪನ್ಪುನಡೆಗೆ ಈ ದೇಶನ ಕೊನಪುನಂಚಿನ ಜಾತ್ಯತೀತದ ಚೌಕಟ್ಟನ್ನು ನಾಶ ಮಲ್ತದೆ. ಈ ದೇಶನ ಒಂಜಿ ಮತೀಯವಾದಿ ದೇಶವಾದ ಪರಿವರ್ತನೆ ಮಲ್ಪುನಂಚಿನ ನಿಟ್ಟಿಡು ಮುಕುಲು ಮುನ್ನಡೆಪುನಂಚಿನ ಸಂದರ್ಭಡು ಐತ ಪರಿಣಾಮವಾದ ಜನಕುಲು ಅನುಭವಿಸುವಂಚಿನ ಸಂಕಷ್ಟನ ಅರ್ಥ ಮಲ್ತದೆ. ನನ್ನ ನಡಪುನಂಚಿನ ಚುನಾವಣೆಗೆ ಜನಕಲೇನು ಮಾನಸಿಕವಾದ ಸಿದ್ಧ ಮಲ್ಪುನಂಚಿನ ಒಂಜಿ ಜವಾಬ್ದಾರಿ ಈ ದೇಶದ ಎಡಪಕ್ಷಲು ಕಮ್ಯುನಿಸ್ಟ್ ಪಕ್ಷದ ಮಿತ್ತು ಉಂಡು. ನಿಗಲೇ ಮಾತೆರೆಲ್ಲ ಗೊತ್ತುಂಡು ಬಂದುಲೆ ಅಧಿಕಾರಕ್ಕೆ ಬಂಡೇರು ಈ ದೇಶದ ಜವನಿರನ ಕೈಗೆ ಪ್ರತಿ ವರ್ಷ 2 ಕೋಟಿ ಉದ್ಯೋಗ ಕೊರ್ಪಾದು. ಒರ್ಮ ವರ್ಷಡೆ 18 ಕೋಟಿ ಉದ್ಯೋಗ ಸೃಷ್ಟಿ ಆಗ್ತೋಡು. ಆಂಡ ಈ ಸರ್ಕಾರದ ಅಧಿಕೃತ ಅಂಕಿಅಂಶಲೆ ಪನ್ಪುಂಡು ಇತ್ತ ವರ್ಷಕ್ಕೆ ಕೋಟಿಗಟ್ಟಲೆ ಉದ್ಯೋಗಗಳು ನಷ್ಟ ಒಂದುಂಡು. ಭಾರತ ಸರ್ಕಾರದ ಅಂಚನೆ ಐತ ಅಡಿಟುಪ್ಪುಣಂಚಿನ ರಾಜ್ಯ ಸರ್ಕಾರದ ವಿವಿಧ ಇಲಾಖೆಡೆ 50 ರಿಂದ 70 ಲಕ್ಷ ಉದ್ಯೋಗಲಿನಿ ಖಾಲಿ ಬೂಡ್ದ ಭರ್ತಿ ಮಲ್ಪರೆ ನರೇಂದ್ರ ಮೋದಿ ಸರ್ಕಾರ ಸಿದ್ಧ ಇಜ್ಜಿ ಅವೇ ಪಾಲಿಸಿನಿ ಇಲ್ಲಿ ಜಾರಿ ಮಲ್ತೊಂದು ಪುಣಂಚಿನ ರಾಜ್ಯ ಸರ್ಕಾರಗಳ ಅಸಾಧ್ಯ ಪನ್ಪುಣಂಚಿನ ಸ್ಥಿತಿ ನಮ್ಮ ಎದುರು ನಿರ್ಮಾಣ ಆಗ್ತದೆ. ಇಲ್ಲಿ ಕೈಗಾರಿಕೆಲು ಪನ್ಪುಣ ಉದ್ಯೋಗ ಆಧಾರಿತವಾದಿನಿ ಸ್ಥಾಪನೆ ಆಪುಣತ್ತ ಬದಲು ಮಲ್ಲಕಲ್ಲ ಗಂಟನ್ನು ಕುಡಾತು ಮಲ್ಲ ಮಲ್ಪುಣಂಚಿನ ಉದ್ದೇಶಡೆ ಇಲ್ಲಿ ಹೂಡಿಕೆಲು ಹಣಕಾಸು ಹೂಡಿಕೆಲು ಕಾರ್ಪೊರೇಟ್ ಕಂಪನಿಯ ಹೂಡಿಕೆಲು ನಡೆದ ಹತ್ರ ಮಲ್ಲಕಲ್ಲ ಕಾರ್ಪೊರೇಟ್ ಕಂಪನಿದ ಶ್ರೀಮಂತಿಗೆ ಜಾಸ್ತಿ ಒಂದು ಉಂಡೆ ಹೊರತು ಉದ್ಯೋಗ ಸೃಷ್ಟಿ ಒಂದು ಇನ್ನು ಈ ದೇಶದ ಇನ್ನಿತ್ತ ಪರಿಸ್ಥಿತಿ ನಿಖಲೇ ಮಾತಾಡಲು ಗೊತ್ತುನು ಬಂದಳು. ಈ ದೇಶದ ಇನ್ನು ಬಾರಿ ಮಲ್ಲ ಶ್ರೀಮಂತರು ಬಂದು ಒಂದಿ ಕಾಲದ ನಮ್ಮ ಟಾಟಾ ಬಕ್ಕ ಬಿರ್ಲಾ ನಕ್ಲಿನ ಪನ್ನಂದಾಂಡ ನಮ್ಮ ಕವಿ ಸಿದ್ಧಲಿಂಗಯ್ಯರು ಬಂದಿತ್ತೇರು. ಎಲ್ಲಿಗೆ ಬಂತು ಯಾರಿಗೆ ಬಂತು 47ರ ಸ್ವಾತಂತ್ರ್ಯ ಟಾಟಾ ಬಿರ್ಲಾರ ಜೇಬಿಗೆ ಬಂತು ಬಂದಾರ ಪದ್ಯನ ಮುಂದುವರಿಸುವರು. ಆನೆ ಟಾಟಾ ಬಿರ್ಲಾ ನಗಲ ಪುದಾರ್ ಮಾಜಿದೆ ಅಡೆಗೆ ಅದಾನಿ ಅಂಬಾನಿ ನಗಲ ಪುದಾರ್ ಬೈದು. ಈ ಅದಾನಿ ಪನ್ಪಂಚಿನ ಪುದಾರ್ನು ನರೇಂದ್ರ ಮೋದಿ ಪ್ರಧಾನಿ ಆವ ಮುಟ್ಟ ನಮ್ಮ ದೇಶದ ಸಾಮಾನ್ಯ ನಾಗರಿಕರೆಲ್ಲ ಕೇಂದ್ರಿತ್ತಿದ್ದರು. ಅಂದ ಗುಜರಾತ್ ಮೂಲದ ಅದಾನಿ ಪನ್ಪಂಚಿನ ಉದ್ಯಮಿ ಅಪಗ ಇದೇ ಜಗತ್ತದ ಶ್ರೀಮಂತರ ಪಟ್ಟಿಗೆ 500 ಆಜುನೂರನ ಸ್ಥಾನ ಹಿಡಿತಿನಂಚಿನ ಅದಾನಿ ಇಲ್ಲಿ ಜಗತ್ತದ ನಂಬರ್ 3 ನಂಬರ್ 2 ಪನ್ಪಂಚಿನ ಸ್ಥಾನಕ್ಕೆ ಬರ್ತಿನವೇ ನಮ್ಮ ನರೇಂದ್ರ ಮೋದಿಲ ಸಾಧನೆ. ಆ ಸಾಧನೆಲ ಒಂಜಿ ನೀರ ಮೇಲಿನ ಗುಲ್ಲೆ ಪನ್ಪುನ ರೀತಿಡು ಇಂಚಿಪಗಿ ಜಾಗತಿಕವಾದ ಪುಣಂಚಿನ ಒಂಜಿ ಸಂಸ್ಥೆ ದೀನಂಚಿನ ಹಿಂಡನ್ಬರ್ಗ್ ಪನ್ಪಂಚಿನ ಸಂಸ್ಥೆ ದೀನಂಚಿನ ಹೊರದಿಲು ಈ ಅದಾನಿ ಪನ್ಪಂಚಿನ ಕಂಪನಿ ಏತು ವಂಚನೆ ಮಲ್ತಂದು ಏತು ಮೋಸ ಮಲ್ತಂದು ಈ ದೇಶದ ಬೇತೆ ಬೇತೆ ರೀತಿದ ಅವು LIC ಆದುಪ್ಪು ಬ್ಯಾಂಕುಲು ಆದುಪ್ಪು ನನೊಂಜಿ ಆದುಪ್ಪು ಕುಡಂಜಿ ಆದುಪ್ಪು ಐತ ಪೂರ ಹಣಕಾಸು ದೆತೊಂದು ಆ ರೀತಿ ಜೂಜಾಟನ್ ಮಲ್ತದು ಇನಿ ಆ ರೀತಿದ ವಂಚನೆ ಮಲ್ತಂದು ಪನ್ಪನೇನ್ ಮೂರನಿ ಬಹಿರಂಗ ಅವೇ ರೀತಿ UB ಮಲ್ಯ ಆದುಪ್ಪು ಅಂಚನೆ ನನೊಂಜಿ ಮೋದಿ ಎಂಚಿ ಮೋದಿ ನೀರವ್ ಮೋದಿ ಇಂಚಿನಕುಲು ಈ ದೇಶನ್ ಬುರ್ದು ಇನಿ ಬಲ್ತಿನಂಚಿನ ನಮ್ಮ ತೂಯ ಲಕ್ಷಾಂತರ ಕೋಟಿ ರೂಪಾಯಿ ವಂಚನೆ ಮಲ್ತಂದು ಈ ದೇಶದ ಸಂಪತ್ತನ್ನು ಲೂಟಿ ಮಲ್ತದೆ ಇനി ವಿದೇಶಕ್ಕೆ ಬೋದು ಕುಲ್ದೆ. ಅಣ್ಣ ನರೇಂದ್ರ ಮೋದಿ ಸರ್ಕಾರ ಅಧಿಕಾರ ಬಂದಾದ ಬಂಡಿನಿ ಕಪ್ಪು ಹಣನೆ ಬ್ಲ್ಯಾಕ್ ಮಣಿನ ಸ್ವಿಸ್ ಬ್ಯಾಂಕ್ ದೀತಿನ ಅಕ್ಲೇನು ಎಂಕುಲು ಅಕ್ಲೇನು ಕಟ್ಟದು ಕೈಕಾರು ಕಟ್ಟದು ಅಕ್ಲೇನು ಜೈಲೇ ಕಡಪಡಾದು ಸ್ವಿಸ್ ಬ್ಯಾಂಕ್ ಉಪ್ಪುಣಂಚಿನ ಬ್ಲ್ಯಾಕ್ ಮಣಿನ ಇಂಡಿಯಾ ಕಂಡದು ಮುಲ್ತ ಜನಕ್ಕೆಲ್ಲ ಎಡ್ಡೆ ಪುಗುಬೋಡೋದಕ್ಕೆ ಬಳಕೆ ಮಲ್ಪುವ ಆ ಅಮೌಂಟ್ ಏತುಪ್ಪುನು ಪಂಡ ಈ ದೇಶದ ಪ್ರತಿಯೊರಿನ ಅಕೌಂಟ್ಗೂ 15 ಲಕ್ಷ ರೂಪಾಯಿ ಪಾಡ್ನಾತ್ ಮಲ್ಲ ಬ್ಲ್ಯಾಕ್ ಮನಿ ವಿದೇಶದಿಂದ ಅವೇನು ಕನ್ಪ ಅಂದು ಬಂಡೇರು. ಬ್ಲ್ಯಾಕ್ ಮನಿ ಕಂಪನಿ ಬುಡ್ಲೆ ಕುಡಾತ್ ಈ ದೇಶದ ಸಂಪತ್ತನ್ನು ಪತ್ತೊಂದು ಇದುವೇ ದರಿಣಗುಲಿನಿ ವಿದೇಶಕ್ಕೆ ಬಲ್ದೆ. ಇಂದು ನರೇಂದ್ರ ಮೋದಿನ ಸಾಧನೆ ಆರಂಭಡಗಳು ಅಧಿಕಾರ ಬರ್ಪಣೆ ದುಂಬು UPA ಸರ್ಕಾರದ ವಿರುದ್ಧ ವಾಗ್ದಾಳಿ ಮಲ್ತೊಂದು ಪುಣಂಚಿನ ಸಂದರ್ಭಡೆ ಚುನಾವಣಾ ಪ್ರಚಾರದ ಸಂದರ್ಭ ಪಂಡೇರು ಎಂಗುಲು ಆಧಾರ್ನ ಜಾರಿ ಮಲ್ಪರೆ ಬಿಡುಪುಜ ಆಧಾರ್ ಪನ್ಪುಣವು ಈ ದೇಶದ ನಾಗರಿಕರನ್ನ ವೈಯಕ್ತಿಕತೆಯನ್ನು ನಾಶ ಮಲ್ಪುಂಡು ಹಾಗೆಲಿನ ಹಲವಾರು ಸವಲತ್ತರದು ವಂಚನೆ ಮಲ್ಪುಂಡು ಆಧಾರ್ ಪನ್ಪುಣವು ಕಾರ್ಪೊರೇಟ್ ಕಂಪನಿ ನಕಲ ಯೋಜನೆ ಅವೇನು ಜಾರಿ ಮಲ್ಪರೆ ಬಿಡುಪುಜ ಪಂಡೇರು. ಅಧಿಕಾರಿಗ ಬತ್ತಿ ಬಕ್ಕ UPA ಸರ್ಕಾರದ ನಿರ್ಲಜ್ಜವಾದ UPA ಸರ್ಕಾರದ ವೇಗವಾದ ಇನಿ ಆಧಾರ್ನ ಜಾರಿ ಮಲ್ತಿನ ಸೈತಿನ ಪುಣಕಲ ಆಧಾರ್ ಕಡ್ಡಾಯ ಮಲ್ತಿನಂಚಿನ ಒಂಜಿ ಹಿರಿಮೆತ್ತನನ್ನ ನಾವು ನರೇಂದ್ರ ಮೋದಿ ಸರ್ಕಾರದ ಅವೇ ರೀತಿ GST ಪನ್ಪುನಂಚಿನ ಒಂದು ಟ್ಯಾಕ್ಸ್ ಆ ಒಂಜಿ ರೀತಿದ ಏರು ರಾಹುಲ್ ಗಾಂಧಿ ಪಂತಿನ ಒಂದು ಗಬ್ಬರ್ ಟ್ಯಾಕ್ಸ್ ಗಬ್ಬರ್ ಸಿಂಗ್ ಟ್ಯಾಕ್ಸ್ ಅಂತ ಬಂದಿತ್ತು. ಆ ರೀತಿಯ ಟ್ಯಾಕ್ಸ್ UPA ಸರ್ಕಾರದ ಕನಸದ ಕೂಸೋ
ಆ ಕನಸದ ಕೂಸನ್ನು ಇಂದುವೇ ನಮ್ಮ ಪೂರ ವಿರೋಧ ಮಲ್ಪನಾಗ ಬಿಜೆಪಿಲ ವಿರೋಧ ಮಲ್ತಂಡು ರಾಜ್ಯ ಸರ್ಕಾರದ ಹಕ್ಕಲಿನ ನಮ್ಮ ವೈದ್ಯತ್ವವನ್ನು ಬೊಡ್ಚಿ GST ಪನ್ಪುಣಂಚಿನ ಬೊಡ್ಚಿ ಇತ್ತಪ್ಪುಣಂಚಿನ ತೆರಿಗೆ ಪದ್ಧತಿ ಒಪ್ಪಾಡಲು ಬಂದು ಅನಿ ಹೋರಾಟ ಮಲ್ತಿನಕಲು ಈ ರಡ್ಡನೇ ಅವಧಿಡು ಒವೇ ರೀತಿಯ ಹಿಂಜರಿಕೆ ಅಂದ GST UPA ಸರ್ಕಾರದ ಎದುರು ನಿಂತಿನ ನೀತಿ ಪ್ರಬಲವಾದ GST ಜಾರಿ ಮಲ್ತೀರು ಬಾರಿ ಮಲ್ಲ ರೀತಿ 28% ಮುಟ್ಟ ತೆರಿಗೆಯನ್ನು ಪಾಡಿಯರು ತೆರಿಗೆಯನ್ನು ಪಾಡ್ನಿ ಮಾತ್ರ ಆ ದುಡ್ಡಲೇನೆ ಮುಳ್ತೊಡ್ದು ಸೀದವಾದ ಸೆಂಟ್ರಲ್ ಗೌರ್ಮೆಂಟ್ ಕೊನದು ರಾಜ್ಯ ಸರ್ಕಾರಕ್ಕೆ ತೆರಿಗೆ ಸಂಗ್ರಹ ಮಲ್ಪನ ಹಕ್ಕನ್ನು ನಾಶ ಮಲ್ತದು ಎಂಗುಲು ಸಂಗ್ರಹ ಮಲ್ತದು ಆಯ್ತ ಪಾಲನೆ ನಿಗ್ಲೆ ಕೊಡ್ಪಂದು ಬಂದಿರು ಆಂಡ ಈ ನಿಕ್ಲ ಕರ್ನಾಟಕ ರಾಜ್ಯಲೆಗೆ GST ರಾಜ್ಯದ ಪಾಲು ಏತು ತಿಕ್ಕೊಡ ಆತೇನ್ ಕೊಡ್ರ ನನಲ ನರೇಂದ್ರ ಮೋದಿ ಸರ್ಕಾರ ಸಿದ್ಧ ಹಿಂದೂ ಮುಕುಲ್ನ ಡಬಲ್ ಸ್ಟ್ಯಾಂಡ್ ಇಂದು ನೀವು ಮುಕುಲ್ನ ಜನಕಲ್ನ ಎದುರು ಪನ್ಪುಣು ಸರ್ಕಾರ ಬತ್ತನ ಒಂಜನ್ ಪಲ್ಪುಣು ಈ ರೀತಿದ ನೀತಿಲು ನಮ್ಮ ಎದುರುಡುಪುಣಗ ಈ ರೀತಿದ ವಂಚನೆಕರದ ರಾಜಕಾರಣ ನಮ್ಮ ಎದುರುಪುಣಗ ಐತ ವಿರುದ್ಧ ನೀ ಲಕುದುಂತನಾಯಿ ನಂಚಿನ ಅನಿವಾರ್ಯತೆ ನಮ್ಮ ಎದುರುಡು ಉಂಟು ಇನ್ನು ನಮ್ಮ ಹಲವಾರು ವಿಚಾರ ಪಂತ ಜಿಲ್ಲೆಗೊಂಜಿ ಕ್ಯಾನ್ಸರ್ ಆಸ್ಪತ್ರೆ ಬೋಡು ಜಿಲ್ಲೆಗೊಂಜಿ ಹಾರ್ಟ್ದ ಆಸ್ಪತ್ರೆಲ್ ಬೋಡು ವೆನ್ಲಾಕ್ ಆಸ್ಪತ್ರೆ ಸೂಪರ್ ಸ್ಪೆಷಾಲಿಟಿ ಆಸ್ಪತ್ರೆ ಆವೋಡು ಇಡೀಗೆ ಆರೋಗ್ಯ ಉದ್ಯೋಗ ಶಿಕ್ಷಣ ಹಂಚಿನವು ಸರಿಯಾದ ಈ ತುಳುನಾಡದ ಜನಕ್ಕೆ ತಿಕ್ಕೋಡು ಪನ್ಪುನ ರೀತಿಲಿ ನಮ್ಮ ಹಲವಾರು ಬೇಡಿಕೆಂದೀತ ಹಲವಾರು ದಶಕದಿಂದ ಆನಿಟ್ಟಿಡು ಹೋರಾಟ ಮಲ್ತೊಂದುಲ್ಲ ನಿಕ್ಲೆಗೆ ಮಾತೆಲ್ಲ ಗೊತ್ತುಂಡು ನರೇಂದ್ರ ಮೋದಿ ಸರ್ಕಾರ ಬತ್ತಿ ಬಕ್ಕ ಆಯುಷ್ಮಾನ್ ಪನ್ಪುಂಚಿನ ಯೋಜನೆ ಕಡೆಯರು ಆಯುಷ್ಮಾನ್ ಪನ್ಪುಂಚಿನ ಯೋಜನೆ ಭಾರಿ ಖುಷಿ ಪ್ರತಿಯೊಕ್ಕ ಲಾಸ್ಟ್ ಪಾರ್ಲಿಮೆಂಟ್ ಇಲೆಕ್ಷನ್ ತುಂಬ ಪ್ರತಿಯೊಂದು ಜಿಲ್ಲಾದ ಕೆಳಗೆಲ್ಲ ಪೋಸ್ಟ್ ಬರ್ತನ್ ಅತ ನಿಗುಲು ಆಯುಷ್ಮಾನ್ ಅನ್ವಯ ಆಯುಷ್ಮಾನ್ ಕೇಂದ್ರ ಸರ್ಕಾರದ ಮಹತ್ವಾಕಾಂಕ್ಷದ ಆರೋಗ್ಯ ಯೋಜನೆ ಆಯುಷ್ಮಾನ್ ದೊಲಾಯ್ ಬೈದಾರೆ ನಿಗುಲಿಂದ ಬಳಕೆ ಮಲ್ಪಲೇ ಬಂದು ನಮ್ಮ ಮಾತೆ ಎನ್ನಿ ಅದಾದ ನನ್ನ ಸಿಕ್ಕ ಬತ್ತನ ಸಮಸ್ಯೆ ಅಜ್ಜಿ ಆಯುಷ್ಮಾನದ ನೆಟ್ ನಮ್ಮ ಒಳಗಾತ ಅಂಚಾದ ನಂಗೆ ನನ್ನ ಉಚಿತವಾದ ಚಿಕಿತ್ಸೆ ಮಲ್ಲ ಕಾರ್ಪೊರೇಟ್ ಹಾಸ್ಪಿಟಲ್ ತಿಕ್ಕೊಂಡು ಬಂದು ಎನ್ನಿಯ ಅಂಡ್ ಆಯಿಂದಾದ ಇನಿ ಪಾರ ಆಯುಷ್ಮಾನ್ ದಂಚಿನ ಪುದಾರಡು ಈ ಭಾರತ ದೇಶದ ಸಾರ್ವಜನಿಕ ಆರೋಗ್ಯ ಸೇವೆ ನಮ್ಮ ಗ್ರಾಮೀಣ ಮಟ್ಟದ ಪುಣಂಚಿನ ಪ್ರಾಥಮಿಕ ಆರೋಗ್ಯ ಕೇಂದ್ರದ ಪದ್ಧತಿ ಜಿಲ್ಲಾ ಮಟ್ಟದ ಆಸ್ಪತ್ರೆ ರಾಜ್ಯ ಮಟ್ಟದ ಸೂಪರ್ ಸ್ಪೆಷಾಲಿಟಿ ಆಸ್ಪತ್ರೆಯಲ್ಲಿ ನಾಸಮಲ್ಪುಣಂಚಿನ ಯೋಜನೆ ದುಂಬು ರಾಜ್ಯ ಒಪ್ಪು ಕೇಂದ್ರ ಸರ್ಕಾರ ಒಪ್ಪು ಹಾಗೆಲ್ಲ ಬಜೆಟ್ ಒಂದು ಮಲ್ಲ ಪಾಲನೆ ಆರೋಗ್ಯ ಕ್ಷೇತ್ರಕ್ಕೆ ದೀವೊಂದಿತ್ತೇರಿ ಅವೆಲ್ಲ ಸರ್ಕಾರಿ ಆಸ್ಪತ್ರೆನಲ್ಲಿ ಬಲಪಡಿಸರೆ ಐಕೆ ಮೂಲಭೂತ ಸೌಲಭ್ಯ ಕೊರ್ರೆ ಐಕೆ ಡಾಕ್ಟರ್ನಕ್ಲೇನು ಕೊರ್ರೆ ಜನಕ್ಲಿಗೆ ಮರ್ದಲೇನು ಕೊರ್ರೆ ಆ ಒಂದು ಹಣಕಾಸನ್ನು ಬಳಕೆ ಮಲ್ತೊಂದಿತ್ತೇರಿ ಆಂಡ ಮುಗಲು ಆಯುಷ್ಮಾನ್ ಯೋಜನೆ ಪನ್ಪುಂಚಿನ ಯೋಜನೆ ಲಕ್ಷಾಂತರ ಕೋಟಿ ರೂಪಾಯಿ ದುಡ್ಡುನು ಆರೋಗ್ಯ ಸರ್ವಿಸ್ಗೆ ಬಂದಿನ ದುಡ್ಡುನು ಇನ್ನು ಏರೇ ಕೊರೊಂದುಲ್ಲೇರು ಪಂಡ ಖಾಸಗಿ ಕಾರ್ಪೊರೇಟ್ ಹಾಸ್ಪಿಟಲ್ ಖಜಾನೆಗೆ ಪಾಡೊಂದುಲ್ಲೇರು ಹೊರತು ಗೌರ್ಮೆಂಟ್ ಹಾಸ್ಪಿಟಲ್ ಗತ್ತು ನಿಕ್ಲೆಗೆ ಸಿಕ್ಕ ಬರ್ತಂದು BPL ರೇಷನ್ ಕಾರ್ಡ್ ಇಲ್ಲ ಅಂದಂಡ ಸರ್ಕಾರಿ ಆಸ್ಪತ್ರೆ ಹೋದೊಂದು ಸಿಗ್ನೇಚರ್ ಪಾಡ್ಪಾಯರಡ 10 ಮೂಲು ಪುಣ ಮಲ್ಲ ಪ್ರೈವೇಟ್ ಹಾಸ್ಪಿಟಲ್ ಪೋಂಡ ಅವಳು ಪುಣಂಚಿನ ಆಯುಷ್ಮಾನ್ ಸಹಾಯಕರ ನಟಿಗೆ ಪೋಂಡ ಅಂದ ಹಾಕುಲ್ ನಿಕ್ಲೆಗೆ ಆಯುಷ್ಮಾನ್ ಮಲ್ತು ಕೊರ್ಪೇರು ನಿಕುಲ್ಲ ಹ್ಯಾಪಿ ಆಯುಷ್ಮಾನ್ ಬರ್ತನು ಬಂದು ಆಂಡ ಆಯುಷ್ಮಾನ್ ಡಾಕ್ಲಿ ಏತು ಬಿಲ್ಲು ಪಾಡುವೇರು ಏತು ಕಾಸು ಪಾಡುವೇರು ಆ ಕಾಸಿಗೆ ಏತು ಪಟ್ಟು ಸೇರ್ಪಾದು ಆ ಬಿಲ್ಲಿಗೆ ಕೇಂದ್ರ ಸರ್ಕಾರ ಪ್ರೈವೇಟ್ ದಾಗ್ಲೆ ಕೊರೊಂದುಂಡು ಪಂದು ಕೇಂದ್ರ ಬಹುಶಃ ನಿಕ್ಲೆ ತರ ತಿರ್ಕೊಂಡು ಕೊರೋನಾದ ಟೈಮುಡು ಲಕ್ಷಾಂತರ ಕೋಟಿ ರೂಪಾಯಿ ನಮ್ಮ ಖಜಾನೆ ಇರ್ದು ಪ್ರೈವೇಟ್ ಹಾಸ್ಪಿಟಲ್ ದಾಗೆಲ್ಲ ಖಜಾನೆಗೆ ಪೋಂಡು ಏರಣ್ಣ ನಮ್ಮ ಪಾತೇರಿಯನ ಮುರಾಣಿ ಕೇಂದ್ರ ಸರ್ಕಾರದ ಅಧಿಕೃತ ಆಡಿಟ್ ಆ ಲೆಕ್ಕಪತ್ರ ಪನ್ಪುಂಡು ಆಯುಷ್ಮಾನ್ ದ ಪುದಾರಡೆ 7 ಲಕ್ಷ ಕೋಟಿ ರೂಪಾಯಿ ವಂಚನೆ ಆತಂದು ಆಯುಷ್ಮಾನ್ ದ ಪುದಾರಡೆ ನಕಲಿ ಬಿಲ್ಲು ಮಲ್ತದೆ ಪ್ರೈವೇಟ್ ಹಾಸ್ಪಿಟಲ್ ದಾಗಲೇ ದುಡ್ಡು ಕೊಡ್ತೇರಿ ನೀವು ಏನ ಪೇಷಂಟ್ ಅಡ್ಮಿಟ್ ಆತೇರಿ ಹಗಲು ಅಡ್ಮಿಟ್ ಆತೇರಿ ಪನ್ಪಿಡ್ಲ ಅಡ್ವಾನ್ಸ್ ಡೇಟೆಡ್ ಬಿಲ್ಲು ಆದ ಆ ಬಿಲ್ಲು ಆಯುಷ್ಮಾನ್ ಖಾಸಗಿ ಆಸ್ಪತ್ರೆ ದಾಗಲೇ ಅಕೌಂಟ್ ಹೋಗ್ತು ಎಂಕುಲ್ ಪನ್ಪುಣು ಈ ರೀತಿ ವಂಚನೆ ಮಲ್ಪನೆತ್ತ ಬದಲಿಗೆ ಆ ಸಾರ ಲಕ್ಷ ಕೋಟಿ ರೂಪಾಯಿನ ದಾಯಿಗೆ ಸರ್ಕಾರಿ ಆಸ್ಪತ್ರೆಯನ್ನು ಬಲಪಡಿಸರೆ ಪಾಡ್ಯಬಲ್ಲಿ ದಾಯಿಗೆ ವೆನ್ಲಾಕದಂಚಿನ ಜಿಲ್ಲಾ ಆಸ್ಪತ್ರೆಗಳು ಸೂಪರ್ ಸ್ಪೆಷಾಲಿಟಿ ಆಸ್ಪತ್ರೆ ಆಯರಬಲ್ಲಿ ದಾಯಿಗೆ ಉಳ್ಳಾಲದಂಚಿನ ತಾಲೂಕುಗಳಿಗೆ ಒಂದು 100 ಬೆಡ್ಡ ಎಡ್ಡ ತಾಲೂಕು ಆಸ್ಪತ್ರೆ ಬರಬಲ್ಲಿ ದಾಯಿಗೆ ಗ್ರಾಮೀಣ ಮಟ್ಟದ ಪುಣಂಚಿನ ಪ್ರಾಥಮಿಕ ಆರೋಗ್ಯ ಕೇಂದ್ರ 24 ಗಂಟೆ ಕಾರ್ಯಾಚರಣೆ ಮಲ್ಪುಣಂಚಿನ 24 ಗಂಟೆಲ ಡಾಕ್ಟರ್ ಪುಣಂಚಿನ 24 ಗಂಟೆಲ ಎಡ್ಡ ಔಷಧಿ ದಿಕ್ಕುನಂಚಿನ ಒಂದು ಪ್ರಾಥಮಿಕ ಆರೋಗ್ಯ ಕೇಂದ್ರ ಆಯರಬಲ್ಲಿ ಸರ್ಕಾರದ ಆರೋಗ್ಯ ನೀತಿ ಪನ್ಪುಂಡು 10,000 ಜನಸಂಖ್ಯೆ ಇರ್ದು 20,000 ಜನಸಂಖ್ಯೆ ಮುಟ್ಟ ಪ್ರಾಥಮಿಕ ಆರೋಗ್ಯ ಕೇಂದ್ರ ಪೋಡು ಅವು 24 ಗಂಟೆ ಕಾರ್ಯಾಚರಣೆ ಮಲ್ಪೋಡು 75,000 ಜನಸಂಖ್ಯೆ ಇರ್ದು 1 ಲಕ್ಷ ಜನಸಂಖ್ಯೆ ಒಂದೊಂದಾಂಡ ಅಡೆಗೆ 40 ಬೆಡ್ಡದ ಸರ್ಕಾರಿ ಸಮುದಾಯ ಆಸ್ಪತ್ರೆ ಬರಡು ಐಕಿ ಈತೀತು ತಜ್ಞ ಡಾಕ್ಟರ್ನಗಳು ಪೋಡು ಇಂಚೆಂಚಿನ ಮಿಷನ್ ಪೋಡು
ಪ್ರತಿ ತಾಲೂಕುಗಳಿಗೆ 100 ಬೆಡ್ದ ಆಸ್ಪತ್ರೆ ಅಪ್ಪೋಡು, ತಾಲೂಕು ಆಸ್ಪತ್ರೆ ಉಪ್ಪೋಡು, ಜಿಲ್ಲೆಗೊಂಜಿ ಜಿಲ್ಲಾ ಆಸ್ಪತ್ರೆ ಉಪ್ಪೋಡು ಪನ್ಪೇರು. ನಿಖಿಲ ಉಲ್ಲಾಲಡು ಏತು ಜನಸಂಖ್ಯೆ ಉಂಡು, ಏತು ಸಮುದಾಯ ಆಸ್ಪತ್ರೆ ಉಂಡು, ಏತು ಪ್ರಾಥಮಿಕ ಆರೋಗ್ಯ ಕೇಂದ್ರ ಡಾಕ್ಟರ್ ಉಂಡು. ಉಲ್ಲಾಲ ತಾಲೂಕಾಂಡ ದಾಯಿಗೆ ತಾಲೂಕು ಆಸ್ಪತ್ರೆ ಒಂಜಿ ಆಪುಂಡು ಪನ್ಪುಂಚಿನ ಚರ್ಚೆನೇ ಇಜ್ಜಿ ಈ ದುಡ್ಡು ಆಯುಷ್ಮಾನ್ ಮಲ್ಲ ಮಲ್ಲ ಖಾಸಗಿ ಹಾಸ್ಪಿಟಲ್ ದಾಖಲ ಖಜಾನೆಗೆ ಜಿಂಜಾವನ ಬದಲು ಆ ದುಡ್ಡು ನಮ್ಮ ಸರ್ಕಾರಿ ಆಸ್ಪತ್ರೆಯನ್ನು ಬಲಪಡಿಸಿನಂದಾಂಡ ಏತೊಂಜಿ ಪೊರ್ಲುಡು ಜನಕುಲ್ನ ಒಂಜಿ ಸೀಕು ಸಂಕಟಕ್ಕೆ ಒಂಜಿ ಉತ್ತರ ದಿಕ್ಕು ಬಂದ ಆಲೋಚನೆ ಮಲ್ಪಲೆ ಅಪ್ಪಗ ಈ ರೀತಿಯ ವಂಚನೆ, ಈ ರೀತಿಯ ಆಯುಷ್ಮಾನ್ ನನೊಂಜಿ ಕುಡಂಜಿ ಪನ್ಪಂಚಿನ ಅವು ಶಿಕ್ಷಣ ನೀತಿ ಆದಪ್ಪು, ಆರೋಗ್ಯ ನೀತಿ ಆದಪ್ಪು, ಮಲ್ಲಕಲ್ಲ ಗಂಟಿನ ಕುಡಾತ್ ಮಲ್ಲ ಮಲ್ಪನ ಯೋಜನೆ ಹೊರತು ಬಡವರಿಗೆ ಜನಸಾಮಾನ್ಯರಿಗೆ ಮುಕ್ಳಿಗೆ ಓಟು ಪಾರ್ದಿನ ಜನಕಲಿನ ಉದ್ಧಾರ ಮಲ್ಪರ ಹತ್ತು ಪನ್ಪಣ ನಮ್ಮ ಅರ್ಥ ಮಲ್ತಂದ್ರೆ ಸಾಧ್ಯ ಅವ್ರು ಬಡವರು ದಾದಾನ್ಲಂತೆ ಲೋನ್ ಬಾಕಿ ದಿಯರಂದಾಂಡ ಅಕ್ಲೇನ ಪುದಾರ್ ಬ್ಲಾಕ್ ಲಿಸ್ಟ್ ಬರುಂಡು ಅಕ್ಲೇನ ಭವಿಷ್ಯದ ಯಾಪಲ್ ಅಕ್ಲೆ ಲೋನೇ ತಿಕ್ಕುಜಿ ಹಬ್ಬಕ್ಕ ಅಕ್ಲ ವಸೂಲಿಗೆ ಜನ ಬರ್ಪುಂಡು ಆಂಡ ಈ ದೇಶದ ಬ್ಯಾಂಕುಲು ಈ ದೇಶದ ಪುಣಂಚಿನ ಮಲ್ಲಮಲ್ಲ ದನಿನಕ್ಕೆಲ್ಲ ಮಲ್ಲಮಲ್ಲ ಕಂಪೆನಿದ ಲಕ್ಷ ಲಕ್ಷ ಕೋಟಿ ರೂಪಾಯಿ ಅವು ವಸೂಲಾತಿ ಆವಂದಿನ ಸಾಲ ಪಂದಿನಿ ಮನ್ನ ಮಲ್ತೊಂದು ಪುನಃ ಪ್ರತಿ ವರ್ಷ ನಮ್ಮ ಪೇಪರ್ ಬರ್ಪುಂಡು. ನರೇಂದ್ರ ಮೋದಿ ಪ್ರಧಾನಿ ಆಯ್ಬಕ್ಕ ನೆತ್ತ ಪ್ರಮಾಣ ಮಲ್ಲ ರೀತಿ ಏರಿಕೆ ಅವನು ಅವೇ ಸಂದರ್ಭ ನಿಕ್ಲೇದಾದ ಕೊರ್ನಿ ಇಂದು ಬಿಜೆಪಿ ಅಧಿಕಾರ ಬತ್ತಿ ಬಕ್ಕ ಪಂಡೇರಿ ಜನ್ಧನ್ ಖಾತೆ ಮಲ್ಪಲೆ ಜನ್ಧನ್ ಖಾತೆ ಮಲ್ಪಲೆ ನಿಖಿಲ್ ಅಕೌಂಟ್ಗೂ ನರೇಂದ್ರ ಮೋದಿ ದುಡ್ಡು ಪಾಡುವರು ಬಂದು ಅಕೌಂಟ್ ಮಲ್ತಾರ ದುಡ್ಡು ಪಾಡಿಯಾರ ಝೀರೋ ಬ್ಯಾಲೆನ್ಸ್ ಅಕೌಂಟ್ ಮಲ್ಪಲೇದು ಬಂಡೆ ಇಲ್ಲಿ ಮುರಾನಿ ಒಂಜಿ ರಿಪೋರ್ಟ್ ಬರ್ತಂಡೆ ಮುರಾನಿ ಬತ್ತಿನ ರಿಪೋರ್ಟ್ ಈ ರೀತಿದ ಬಡವರನ ಅಕೌಂಟ್ ಮಿನಿಮಮ್ ಅಗ್ರೊಟ್ಟಿಗೆ ಬ್ಯಾಲೆನ್ಸ್ ಇಜ್ಜಿ ಮಿನಿಮಮ್ ದುಡ್ಡಿಜ್ಜಿ ಪಂಚನ ಕಾರಣಕ್ಕೆ ಕುಡಂಜಿ ಕಾರಣಕ್ಕೆ ನನಂಜಿ ಕಾರಣ ಬಂದು ದಂಡ ಬಂದು ವಸೂಲಿ ಮಲ್ತಿನ ದುಡ್ಡು 32,000 ಕೋಟಿ 32,000 ಕೋಟಿ ದಿನನಿತ್ಯ ಸರಿಯಾದ ಬಂಜಿಗೆ ತಿನಿಯರ ಗತಿ ಪಂದಿನ ಜನಕಲಿರದ ಮುಕ್ಕಲು ಬ್ಯಾಂಕ್ ದಂಡ ಬಂದು ವಸೂಲಿ ಮಲ್ದೇರು ಮಲ್ಲಕಲ್ಲ ಲಕ್ಷ ಕೋಟಿ ರೂಪಾಯಿ ಮಣ್ಣ ಮಲ್ಪೇರು ಈ ಪಾಲಿಸಿ ನಮ್ಗೆ ಅರ್ಥ ಅವಡೆ ಹೊರತು ಬ್ಯಾತದಾಲ ಆಗ್ತದೆ ಆಣ ಇಂಚಿನ ಸರ್ಕಾರ ಬೇತೆ ರೀತಿಯ ನೀತಿನ ಕಡೊಂದುಲ್ಲೇರು ಇತ್ತೆ ಪರ್ಪುಣ ನೀರು ಪ್ರೈವೇಟೈಸೇಷನ್ ಆಪುಂಡು ಖಾಸಗಿ ವಿದ್ಯುತ್ ಮಸೂದೆ ಇಲ್ಲಿ ಕೇಂದ್ರ ಸರ್ಕಾರದ ಎದುರುಡುಂಡು ದಾದ ವಿದ್ಯುತ್ ಮಸೂದೆ ಈ ಹೊಸ ವಿದ್ಯುತ್ ಮಸೂದೆ ಬತ್ತನ ನಾನು ಆಪುಣಂಚಿನ ಅನಾಹುತ ದಾದ ಇತ್ತನಿಕಲು ಪೋದು ಬಿಲ್ಲು ಬತ್ತಿ ಬಕ್ಕ ಒಂಜು ವಾರನ 15 ದಿನ ತೊಲಾಯಿಡ ಪೋದು ಬಿಲ್ಲು ಕಟ್ಟುವಾರು ಅಡೆ ಮುಟ್ಟ ಟೈಮ್ ಕೊರ್ಪೇರು ಮುಗ್ಗಲ ಹೊಸ ಮಸೂದೆ ಉಪುಣಿಂಚಿನ ಪಂಡ ನರೇಂದ್ರ ಮೋದಿನ ಮಸೂದೆ ನಿಖಿಲ್ ಫಸ್ಟಿಗೆ ರೀಚಾರ್ಜ್ ಮಲ್ಪೋಡು ಮೊಬೈಲ್ಗೆ ಕರೆನ್ಸಿ ಪಾಡ್ಲಕ್ಕ ನಿಖಿಲಿಗೆ ಏತು ಕರೆಂಟ್ ಬೋಡು ದುಡ್ಡು ಪಾಡೋಡು ಆ ದುಡ್ಡು ಕರೆನ್ಸಿ ಮುಗಿ ಮುಟ್ಟ ಮಾತ್ರ ನಿಖಿಲಿಲ್ಲ ಕರೆಂಟ್ ಬಕ್ಕ ಆಟೋಮೆಟಿಕ್ಲಿ ಕಟ್ಟಾಪುಡು ಇಂದಾಕಲ ಮಸೂದೆ ಉಪ್ಪುಣ ಇಂಚಿನ ಸರ್ಕಾರಲ್ಲಿ ಬೋಡ ಬಕ್ಕ ಒಂದೇ ರೇಟ್ ಹತ್ತು ನಿಖಿಲ್ ಇಲ್ಲಾಡಪ್ಪ ಅಂದ ಒಲ ಬೇಲೆಗೆ ಪೂರ ಪೋಪರತ್ತ ಆ ಟೈಮುಡು ಕರೆಂಟ್ದ ರೇಟ್ ಅಗ್ಗ ಕತ್ತಲೆ ಬತ್ತಿ ಬಕ್ಕ ಸೆಕಾಪುಡು ನನೊಂಜಿ ಫ್ಯಾನ್ ಲೈಟ್ ಪೂರ ಪಾಡ್ನಾಗ ಕರೆಂಟ್ದ ರೇಟ್ ಜಾಸ್ತಿ ರಡ್ ರೇಟ್ ದಿನಕ್ಕೆ ರಡ್ಡು ಮೂಜಿ ಸ್ಲಾಬ್ ಮಲ್ತದ್ದು ಬೇತೆ ಟೈಮ್ಗೂ ಬೇತೆ ರೇಟ್ ಪೀಕ್ ಅವರ್ ಜಾಸ್ತಿ ಜನಕ್ಕೂ ಜಾಸ್ತಿ ಕರೆಂಟ್ ಮಲ್ಪುಣಂಚಿನ ಟೈಮುಡು ರೇಟ್ ಜಾಸ್ತಿ ಮಲ್ಪುಣ ಇಂದು ಜನಪರ ಸರ್ಕಾರದ ಪಾಲಿಸಿಯ ಇಂದು ವಿಶ್ವಗುರು ಮಲ್ಪುಣಂಚಿನ ಸಾಧ್ಯ ನರೇಂದ್ರ ಮೋದಿ ನಿಖಿಲನ ಮಾತ ಬಡತನ ವಿಮೋಚನೆ ಮಲ್ಪುಣಂಚಿನ ಸಾಧ್ಯ ಕೇಂದ್ರ ಪಂಪೇರು ಏರು ನರೇಂದ್ರ ಮೋದಿ ಹಿಮಾಲಯದ ಜೊತೆ ನಿಖಿಲನ ಉದ್ಧಾರ ಮಲ್ಪೇರ ಅತ್ತ ನಿಖಿಲನ್ ಪೂರ ಹಿಮಾಲಯ ಕಡಪುಡುಗರ ಬಂದ್ರೆ ಅನುಮಾನ ಉಂಡೆ ಮುಗ್ಲು ಇಂಚನೆ ಮಲ್ತದೆ ಜನಗಳು ಇಲ್ಲಿ ಬಿಡ್ದು ಕಾಡಿಗೆ ಬೋದು ಬದುಕುನಂಚಿನ ಸ್ಥಿತಿ ಬರ್ಪುನಂಚಿನ ರೀತಿದ ಪಾಲಿಸಿಲ್ ನಮ್ಮ ಎದುರುಡುಂಡು ಹಸಿವಿನ ಸೂಚ್ಯಂಕಡು ಭಾರತ ಇನಿ ನೂರರ ಸಂಖ್ಯೆನ ದಾಟದ ಪಿರಬುರ್ದಿನಂಚಿನ ಒಂಜಿ ನಾಚಿಕೆಗೇಡಿನ ಸ್ಥಿತಿ ಇಟ್ಟುಲ್ಲ ಬಾಂಗ್ಲಾದೇಶ ಭೂತಾನ್ ನಂಚಿನ ದೇಶದ ಹಸಿವಿನ ಸೂಚ್ಯಂಕಡು ನಮ್ಮ ತೀರ್ತುಲ್ಲ ಪನ್ಪುನಂಚಿನ ಖೇದಕರ ಅಂಶಲ್ಲ ಅನ್ನಿಕಲೆ ಪಂಡ್ರೆ ಬಯಕು ಇನಿ ಶಿಕ್ಷಣ ಖಾಸಗೀಕರಣ ಉದ್ಯೋಗಡು ಪರ್ಮನೆಂಟ್ ಉದ್ಯೋಗಲಿಜ್ಜಿ ಪರ್ಪುಣ ನೀರು ಖಾಸಗೀಕರಣ ವಿದ್ಯುತ್ ಖಾಸಗೀಕರಣ ಪೂರಲ ಖಾಸಗೀಕರಣ ಅಂಡ ಎಂಗ್ಲೆಗ್ ಲಾಸ್ಟ್ಗೆ ಒರಿಯುನ್ ದಾದ ಪಣ್ಣ ದಾದ ಪಂಡೇರಿ ಕಪ್ಪುವನ ಕಣ್ಪ ಬಂಗಾರದ ರೋಡ್ ಏರು ಸುಲಿಬೆಲೆ ಅಂತಿನ ಬಂಗಾರದ ರೋಡ್ ಮಲ್ಪೊಲಿ ಬ್ಲಾಕ್ ಮಣಿಪುರ ಬತ್ತನಂದ ಅತ್ತ ಮುಗುಲ್ನಲ್ಲಿ ರಾಜ್ಯ ಸರ್ಕಾರ ಇತ್ತು ಡಬಲ್ ಇಂಜಿನ್ ಒಂಜಿಂಜಿನ್ 40% ಭ್ರಷ್ಟಾಚಾರದ ಆರೋಪ ಜನಕ್ಕೂ ಸೋಪಾಯಿ ಪ್ರಾಮಾಣಿಕತೆಲೆ ಇಜ್ಜಿ ದೇಶ ಪ್ರೇಮಲೆ ಇಜ್ಜಿ ಜನಕ್ಕೆಲ್ಲ ಬದುಕದ ಬಗ್ಗೆ ಬದ್ಧತೆಲೆ ಇಜ್ಜಿ ಹಿಂದೂ ಮುಕುಲ ಸ್ಥಿತಿ ಅಂಚಾದ ಪುನಗ ಈ ರೀತಿಯ ಜನವಿರೋಧಿ ಸರ್ಕಾರ ನಮ್ಮ ಸೋಪಾಯಿರೋ ಸಾಧ್ಯ ಅವಡು ಉದ್ಯೋಗಕ್ಕೆ ಬೋಡಾದು ಬದುಕದ ಹಕ್ಕಿಗೆ ಬೋಡಾದು ಶಿಕ್ಷಣಕ್ಕೆ ಬೋಡಾದು ಆರೋಗ್ಯಕ್ಕೆ ಬೋಡಾದು ನಮ್ಮ ಇನಿ ಬೀದಿಗೆ ಜತ್ತದ ಜನಕ್ಕಲು ಹೋರಾಟ ಮಲ್ತೊಂದು ಬರ್ಪುನಂಚಿನ ಸರ್ಕಾರಲು ಈ ರೀತಿಯ ಪಾಲಿಸಿలను ಕನ್ಪುಣ ರೀತಿ ಒತ್ತಡನ್ನು ಪಾಡ್ರೆ ಇನಿ ದೇಶವ್ಯಾಪಿ ಹೋರಾಟಲ ಅವಡು ಈ ದೇಶ ಕನಿಷ್ಠ ಭಾರತವಾದ ಒಡೆಯೋಡು ನಾಂಡ ಅತ ಮುಗುಲಿನಿ ದಾದ ಅನ್ನೊಂದುಲ್ಲೇರು ಮುರಾನಿ ದಾದ ಅಂಡೇರು
ಮೇಕ್ ಇನ್ ಇಂಡಿಯಾ ಅಂದ್ ಆತ ಕೊರೋನಾದ ಟೈಮ್ ಬಂಡಿ ಪೂರ ಇಂಡಿಯಾ ಸ್ಥಾಪನೆ ಅಲ್ಪ್ಲೇನ್ ಮೇಕ್ ಇನ್ ಇಂಡಿಯಾ ಅಂದ್ ಇನಿ ಪನ್ನೊಂದುಲ್ಲೇರಿ ಎಂಗಲ ಭಾರತ ಅಂದ್ ಇಂಡಿಯಾ ಫೋನ್ ಆತ ಮೇಕ್ ಇನ್ ಇಂಡಿಯಾ ಪಂಡೇರು ಸ್ಕಿಲ್ ಇಂಡಿಯಾ ಪಂಡೇರು ನನೊಂಜಿ ಇಂಡಿಯಾ ಪೂರ ಪಂಡೇರು ಇನಿ ಇಂಡಿಯಾನೇ ಪಡಿಸಿ ಭಾರತ ಒಂದು ಎದುರು ಪಾಡು ಪುದಾರ್ ಬಲ್ದಲ್ ಮಲ್ಪುನಂಚಿನ ಜನಕ್ಲೇನು ಮರಳು ಕಟ್ಟ ಉಣ್ಣಂಚಿನ ಅಜೆಂಡಲ್ ಬುಡ್ಡ ಒಂಜಿ ರೀತಿ ಮ್ಯಾಜಿಕ್ ಮುಗುಲ್ಲ ಮ್ಯಾಜಿಕ್ ಬುಡ್ನ ಬ್ಯಾತ ದಾಲಚ್ ಅವಾಗ ಇಂಚಿನ ಎಂಗ್ಲೆಗ್ ಇಂಡಿಯಾನ ಭಾರತನ ಪನ್ಪುಣಂಚಿನ ಪ್ರಶ್ನೆ ಅತ್ತು ಎಂಗ್ಲೆಗ್ ಭಾರತದುಲಾಯ್ಡು ಇಂಡಿಯಾದುಲಾಯ್ಡು ಉಪ್ಪುಣಂಚಿನ 140 ಕೋಟಿ ಜನಕುಲು ಎಡ್ಡೆಡು ಬದುಕುನಂಚಿನ ಪಾಲಿಸಿಲೇನು ಕನ್ನಲ್ಲ ಪುದಾರ್ ಬದಲ್ ಮಲ್ಪುಣ ಬಕ್ಕ ವಾ ಇಂಡಿಯಾ ಅಂದ್ಲ ಎತ್ತದ ಅಭ್ಯಾಸ ಉಂಡು ಭಾರತ ಅಂದ್ಲ ಎತ್ತದ ಅಭ್ಯಾಸ ಉಂಡು ಇಂಡಿಯಾ ಪಣ್ಣಗಲ ನಮ್ಮ ನೆತ್ತರು ನಮ್ಮ ಉಲಾಯ್ಡು ರೋಮಾಂಚನ ಪುಟ್ಟುಂಡು ಭಾರತ ಪಣ್ಣಗಲ ಪುಟ್ಟುಂಡು ಐಕ್ ಪೋಡಾದ ನಿಕುಲು ಇಂಗ್ಲೀಷ್ ಇಂದು ಹಿಂದಿ ಪನ್ಪುರ ರೀತಿ ನಿಕುಲು ಪಂದು ಜನಕಲೇನು ದಿಕ್ಕು ತಪ್ಪಿಸವನ್ನ ಪೊಡಿಸಿ ನಿಕುಲು 10 ವರ್ಷದ ಆಡಳಿತಡು ಜನಕುಲೆಗೆ ಕೊಡ್ತಿನ ಭರವಸೆನ ಈಡೇರಿಸಿಯಾರ ನನ್ನ ಈಡೇರಿಸಿದ್ದಾರೆ ಈಡೇರಿಸಿದ ಜನಕಲೊಟ್ಟಿಗೆ ಮಾಪುಂಡಟ್ಲಿ ದುಂಬದ ಸರ್ಕಾರದ ದಾದ ಮಲ್ಪಾರ ಬಂದು ಪಂಡ್ಲಿ ಐತ ಬುದಲ್ಲಿ ಜನಕಲೇನು ದಿಕ್ಕು ತಪ್ಪಿಸವನ ಬೊಡ್ಚಿ ಇತ್ತನೇ ಬಾರಿ ನಡತೊಂದುಂಡು ಹಲಾಲ್ ಕಟ್ಟು ಜಡ್ಕಾ ಕಟ್ಟು ಬಂಡೇರಿ ಹಿಜಾಬ್ದ ವಿಷಯ ಲಡಾಯಿ ಮಲ್ತೇರಿ ಹಿಜಾಬ್ದ ವಿಷಯ ಪಂಡೇರು ಮುಗುಲು ಎಂಚಿನ ಕಾಲೇಜ್ ಕ್ಯಾಂಪಸ್ ತುಲಾಯ್ಡು ಕಾನೂನು ನಿಯಮ ಶಿಕ್ಷಣ ಮಾತ್ರ ಧಾರ್ಮಿಕ ಭಾವನೆಲೆಗೆ ಅವಳು ಇಂದು ಇಜ್ಜಿ ಮಾನ್ಯತೆ ಇಜ್ಜಿ ಧಾರ್ಮಿಕ ಆಚರಣೆಲೆಗೆ ಮಾನ್ಯತೆ ಇಜ್ಜಿ ಬಂಡೇರು ಹಿಜಾಬು ಪಾಡ್ರೆ ಬಲ್ಲಿನ್ ಇತ್ತ ಮುಲ್ತ ನಿಗಲ ಊರ್ದ ಯೂನಿವರ್ಸಿಟಿ ಪಂಪೇರು ಅವಳು ಧಾರ್ಮಿಕ ಹಬ್ಬನ ಆಚರಣೆ ಮಲ್ಪೋಡು ಅವಳು ನಿಗಲು ಕಾನೂನು ನಿಯಮ ಪಂಡ್ರೆ ಬಲ್ಲಿ ಎಂಕಲ ಭಾವನೆಗೆ ನಿಗಲು ಬೆಲೆ ಕೊರಡು ಬಂದು ವೇದವ್ಯಾಸ ಕಾಮತಿ MLA ಪಂಪೇರು ಎಂಕುಲು ಒಂಜಿ ಅಂಗನವಾಡಿ ಟೀಚರ್ ತಿಕ್ಕನ ಎಂಕಲ ಇಲ್ಲದ ಎದುರುಡ ಹತ್ತು ನಾನು ಪ್ರಾಥಮಿಕ ಶಾಲೆ ಎಂಗ್ಲಿಗೆ 1ನೇ ಕ್ಲಾಸ್ 2ನೇ ಕ್ಲಾಸ್ ಪಾಠ ಮಲ್ತಿನ ಒಂಜಿ ಟೀಚರ್ ಮಾಸ್ಟರ್ ಎದುರು ತಿಕ್ಕನಂದಾಂಡ ಎಂಗುಲು ತಗ್ಗದ ಬಗ್ಗದು ಉಂಟುವ ಮುಗುಲು ಯೂನಿವರ್ಸಿಟಿಗೆ ಹೋಗ್ಪೇರಿ ಅಲ್ತ ವೀಸಿನ ಟೇಬಲ್ ಗುದ್ದುದು ಪಾತೇರುವೇರಿ ಮುಗುಲು ಮಲ್ಲ ಮಲ್ಲ ಪಾತೇರುವೇರತ್ತ ವೇದವ್ಯಾಸ ಕಾಮತ್ತು ಬಕಾರನ ಗ್ಯಾಂಗ್ ವೀಸಿನ ಕಚೇರಿ ಪೋಯಿರತ್ತ ಐತ CC ಕ್ಯಾಮರಾ ಫುಟೇಜ್ ಬಿಡುಗಡೆ ಮಲ್ಪಾಟ್ ಮುಗುಲ ಗೂಂಡಾಗಿರಿ ವಾರೀತಿ ಉಂಡು ಏಕವಚನ ಪಾತೇರುವೆ ಒಂಜಿ ಕಲ್ಪಾದಿನಕುಲು ಗುರು ಹಿರಿಯರು ಪಂಪಂಚರ ರೆಸ್ಪೆಕ್ಟ್ ಉಪ್ಪಂದೆ ಪಾತೇರ್ನ ಜನಕುಲು ಮುಗು ಇದು ಪೂರ ಪತ್ರ ಗಾಡಿ ಕೂಡ ಪ್ರಭಾಕರ್ ಭಟ್ರಲ್ಲ ಹಾಕೊಂಡಿಯರು ಮಸ್ತ್ ವರ್ಷದ ಬಕ್ಕ ಮಸ್ತ್ ವರ್ಷ ಹೆಂಗೆ ಜೈಲು ಪೋಯರ ಆಸೆ ಆತನ್ರಿ ಯಾನೆಲ್ಲೊಂದು ಯೂನಿವರ್ಸಿಟಿ ಬರ್ಪುಣೆ ಗಣೇಶೋತ್ಸವ ಆಚರಣೆ ಮಲ್ಪರ ಬುಡ್ಜಿಂದ ಯಾನ್ ಜೈಲು ಪೋಯರ್ಲ ರೆಡಿ ಬಂದು ಇದು ಪಾತೀರಿ ಆರು ಜೈಲು ಪೋ ಪೂಜೆ ಜೈಲು ಪೋಪುನೇರು ಹಿಂದೂ ಮುಸ್ಲಿಮು ಪಾಪದಪ್ಪನ ಜೋಕುಲ್ನಕುಲ್ ಜೈಲು ಪೋ ಅತ ಅಕುಲ್ ಜೈಲು ಪೋಡು ಮುಕುಲ್ ಜೈಲು ಪೋಯಿನ ಇತಿಹಾಸ ಹೆಜ್ಜಿ ಒಂದು ಯೂನಿವರ್ಸಿಟಿ ಐತುಲಾಯ್ಡು ಆ ಧಾರ್ಮಿಕ ಹಬ್ಬಗಳ ಆಚರಣೆಗೆ ಅಗತ್ಯ ಇದು ಇಜ್ಜಿ ಅಲ್ತ ವಿದ್ಯಾರ್ಥಿನಗಳು ಹಾಸ್ಟೆಲ್ ದಾಖಲು ಬೋಡ್ತನ ಚೌತಿ ಮಲ್ಪೇರು ಮುಲ್ತ ಚೌತಿ ಉಂಡು ಹಾಸ್ಟೆಲ್ ಚೌತಿ ಮಲ್ಪೇರು ಏರ್ನ ವಿರೋಧದಲ್ಲಿ ಇಜ್ಜಿ ಪೂರಾ ಧರ್ಮದ ಜೋಕುಲು ಒಟ್ಟಾದ ಮಲ್ಪೇರು ಓಣಂ ಮಲ್ಪೇರು ಕೆಲವರು ಇಫ್ತಾರ್ ಮಲ್ಪೇರ್ಲಿ ಯಾವು ಹಾಸ್ಟೆಲ್ ಯಾವ ವಿದ್ಯಾರ್ಥಿನಗಳೇ ಬುಂಡ ಯೂನಿವರ್ಸಿಟಿ ಇಟ್ಟು ಒಂದು ಯೂನಿವರ್ಸಿಟಿಯ ಉಂಟದು ಐತ ಪ್ರಧಾನ ಸಭಾಂಗರಡು 2 ಲಕ್ಷ ರೂಪಾಯಿ ಯೂನಿವರ್ಸಿಟಿದ ದುಡ್ಡು ದೆತ್ತದು ಗಣೇಶನ ಹಬ್ಬ ಮಲ್ಪೋಡು ಇಜ್ಜಿದಾಂಡನೆಗಳು ಎಂಗಲು ಬುಡು ಪೂಜಾ ಎಂಕಲ ಭಾವನೆಗೆ ದಪ್ಪ ಕಾಪಡು ಬಂದು ಕಾನೂನು ಮೀರಿದು ಪಾತ್ಯರು ಇರುಂದಾಂಡ ಮುಗ್ಲೆ ಜನಕಲ ಬದುಕದ ಬಗ್ಗೆ ದಾದನ್ಲ ಆಲೋಚನೆ ಉಂಡ ಸೌಜನ್ಯ ಪ್ರಕರಣ ನನಗೆ ಪ್ರಭಾಕರ್ ಭಟ್ರು ಹೋಲಿತ್ತೇರು ಮುರಾನಿ ಪುತ್ತೂರು ಒಂಜಿ ಗೌರಿ ಪನ್ಪುಣಂಚಿನ ಪೊಣ್ಣನ ಏರ ಒಂಜಿ ನಡುಮಾರ್ಗಡ್ ಚೂರಿಪಾರ್ದು ಕಿರಿಯತ್ತ ಪ್ರಭಾಕರ್ ಭಟ್ರು ಪಾತೇರಿಯರ MRPL ಉದ್ಯೋಗಡು ಪ್ರೈವೇಟ್ ಕಂಪನಿಯ ಉದ್ಯೋಗಡು ತುಳುನಾಡದ ಜವಣಿಯರಿಗೆ ಉದ್ಯೋಗ ಇಜ್ಜಿ ಬಂದು ಪಾಟ್ನಾಗ ಪ್ರಭಾಕರ್ ಭಟ್ರು ಪಾತೇರಿಯರ ಕೊರೋನಾ ಸಂದರ್ಭದ ಆಸ್ಪತ್ರೆಯಲ್ಲಿ ಈ ನಮ್ಮನ್ನ ಲೂಟಿ ಮಲ್ತೊಂದು ಪುನಲ್ಲ ಬುಡ್ದು ಕೊರಂದ ಪೇಷಂಟ್ ನಗಲೆಲ್ಲ ಬುಡ್ದು ಕೊರಂದ ಲಕ್ಷಾಂತರ ರೂಪಾಯಿ ಬಿಲ್ಲು ಪಾಟ್ನಾಗ ಪ್ರಭಾಕರ್ ಭಟ್ರು ಪಾತೇರ್ತಾರ ಆರ್ನ ಕೈತಲಿಟ್ಟು ಕಾರ್ದಲಿಟ್ಟು ಕೊಳೊಂದು ಉಪ್ಪುನಂಚಿನ ಹಿಂದೆ ವೇದವ್ಯಾಸ ಕಾಮತ್ ಹಿಂದೆ ನಳಿನ್ ಕುಮಾರ್ ಕಟೀಲ್ ಹಿಂದೆ ರಾಜೇಶ್ ನಾಯಕ್ ಹಿಂದೆ ಉಮಾನತ ಕೋಟ್ಯಾನ್ನಗ್ಲೆಲ್ಲ 19 ಜಿಲ್ಲೆದ ಜವಣಿಯರಿಗೆ ಉದ್ಯೋಗ ಸೃಷ್ಟಿ ಮಲ್ಪರ ಬೋಡದ ಅಸೆಂಬ್ಲಿ ಪಾತಿರ್ಲೆಂದು ಪಂಡ್ಯಾರ ಈ ಜಿಲ್ಲೆಗೆ ಒಂದು ಸೂಪರ್ ಸ್ಪೆಷಾಲಿಟಿ ಗೌರ್ಮೆಂಟ್ ಹಾಸ್ಪಿಟಲ್ ಬೋರ್ಡು ಬಂದು ಯಾಪಾಂಡ್ಲ ಮೇಯರ್ ಪಂದ್ಯಾರ ಮುಕುಲ್ನೇ ಇತ್ತಿನದ ಪ್ರಭಾಕರ್ ಭಟ್ರನ್ನ ಡಬಲ್ ಇಂಜಿನ್ ಸರ್ಕಾರ ಇತ್ತು ಆ ಸರ್ಕಾರ ಉಪ್ಪನಾಗ ಒಂಜಿ ಜನಪರವಾಯಿನಂಚಿನ ನೀತಿನ ಕನಂದಿನ ಅಂಚಿನ ವಾ ಸಂದರ್ಭದ ಜನಪರವಾದ ಪಾತೆರಂದಿನ 6ನೇ ಶಿಷ್ಯರಾಣಿ MLA ನಕಲ ಮೂಲಕ ದಾದಲ ಒಂಜಿ ಜಿಲ್ಲೆಗೆ ಅನುಕೂಲಾಪುನಂಚಿನ ಯೋಜನೆ ಕರಂದಿನಂಚಿನ ಪ್ರಭಾಕರ್ ಭಟ್ರು ಇತ್ತ ಧಾರ್ಮಿಕ ಭಾವನೆಯನ್ನು ಪ್ರಚೋದನೆ ಮಲ್ತದು ಜನಕಲ ಮತ್ತೆ ವಿಭಜನೆ ಕಂಡ್ರೆ ಎಂಕುಲ ಯೂನಿವರ್ಸಿಟಿಗೆ ಪೊಗ್ಗು ಆ ಪನ್ಪುಣ ರೀತಿಯ ಪಾತ್ರ ಪನ್ಪೇರುಂದಾಂಡ ನೆತ್ತ ಪಿರಾವುಡು ಉಪ್ಪುಣವು ನೆಕ್ಸ್ಟ್ ನನ್ನ 4 ತಿಂಗಳ ಬರ್ಪುಣಂಚಿನ ಪಾರ್ಲಿಮೆಂಟ್ ಚುನಾವಣೆ ಕೂಡ ಈ ರೀತಿಯ ಧಾರ್ಮಿಕ ಅಜೆಂಡಾ ಒಂದು ಈ ದಕ್ಷಿಣ ಕನ್ನಡ ಉಡುಪಿ ಲೋಕಸಭಾ ಕ್ಷೇತ್ರ ಗೆಂದು ನಂಚಿನ ಒಂಜಿ ಅಂಜ ಅಜೆಂಡಾನಗಳು ಎದುರು ಕಣಂದುಲ್ಲೇರಿ ನಮ್ಮ ಈ ಸಂದರ್ಭದ ಪ್ರಶ್ನೆ ಮಲ್ಪಡುತ್ತಿನ ನಮ್ಮ ಚೌತಿ ಆಚರಣೆ ಮಲ್ಪುವ ಪ್ರತಿಯೊಂದು ಊರುಡು ಒಟ್ಟೊಟ್ಟಿಗೆ ಸೇರಿದ ಹಿಂದೂ ಮುಸ್ಲಿಂಪುರು ಒಟ್ಟೊಟ್ಟಿಗೆ ಸೇರಿದ ಆಚರಣೆ ಮಲ್ಪುವ ನಿಖಿಲು ರಾಜಕೀಯ ಪಕ್ಷಗಳು ಧಾರ್ಮಿಕ ವಿಚಾರದ ಬಗ್ಗೆ ಪಾತ್ರರೊಚ್ಚಿ ನಿಖಿಲು ಉದ್ಯೋಗದ ಬಗ್ಗೆ ಪಾತ್ರ ಇರಲಿ 10 ವರ್ಷ ನರೇಂದ್ರ ಮೋದಿ ಆಡಳಿತದ ದಕ್ಷಿಣ ಕನ್ನಡ ಜಿಲ್ಲೆ ತಿಕ್ಕಿನ ದಾದ
ಎಡ್ಡೊಂಜಿ ಹೆದ್ದಾರಿ ಕೊರಿಯಾರ ಹಾರ್ಬರ್ ಎಲ್ಲ ಅದಾನಿಗೆ ಮಾರಿಯಾರು. ಮುಲ್ತ ಏರ್ಪೋರ್ಟ್ ವಿಮಾನ ನಿಲ್ದಾಣ ಅದಾನಿಗೆ ಮಾರಿಯಾರು. ಮುಲ್ತ ಮಲಮಲ್ಲ ಕೈಗಾರಿಕೆಯಲ್ಲಿ ಉದ್ಯೋಗ ಇಜ್ಜಿ ಉದ್ಯೋಗ ಸೃಷ್ಟಿ ಮಲ್ಪಂಚಿನ ಒಂದೇ ಒಂಜಿ ಯೋಜನೆಗಳು ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ನರೇಂದ್ರ ಮೋದಿ ಆಡಳಿತ ಬತ್ತಿಜಿ 35 ವರ್ಷದಿಂದ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ MP ಆಯ್ಕೆ ಆದಪ್ಪನು ಬಿಜೆಪಿ. ಈ ಬಿಜೆಪಿ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಒಂದು ಯೋಜನೆ ಪರಡು ಆ ವಿಚಾರದ ಬಗ್ಗೆ ಜನಕುಲ ಪಾತ್ಯರ್ಗ ಧಾರ್ಮಿಕ ವಿಚಾರ ಹೆಂಚಿನ ಅವಡು ಧಾರ್ಮಿಕ ಅವು ರಂಜಾನ ಪೆರ್ನಾಲ ಚೌತಿಯ ದೀಪಾವಳಿಯ ಕ್ರಿಸ್ಮಸ್ ಕುರಲು ಪರ್ಬಣ ಅವೇನು ಆಚರಣೆ ಮಲ್ಪರ ಆಯಾಯ ಧರ್ಮದಕ್ಲಿಗೆ ಬೋಡ್ತಿನಾಥ ಅವಕಾಶ ಉಂಟು ಅಕುಲ್ ಚಿಂತೆ ಮಲ್ಪೇರು. ರಾಜಕೀಯ ಪಕ್ಷಗಳಿಗೆ ಆ ಚಿಂತೆ ಬರ್ಚಿ ಜನಕ್ಕೆಲ್ಲ ಬದುಕದ ಬಗ್ಗೆ ಚಿಂತೆ ಮಲ್ಪನೆ ಪಂದು ನಮೈನಿ ಸವಾಲು ಪಾಡೊಂದಿಲ್ಲ. ಈ ವಿಚಾರಣೆ ಪತ್ತೊಂದು ಜನಕ್ಕೆಲ್ಲ ಎದುರು ಪೋಪ ಪಂಪುಂಚಿನ ಪಾತ್ರನಲ್ಲ ಪಣೊಂದು ಆ ಕಾರಣಗಳ ಎಲ್ಲೊಂಜಿ ಚೌತಿದ ಸಂದರ್ಭಡ್ ಪ್ರಭಾಕರ ಭಟ್ರ ಪಿರಾವಡಿ ಎಲ್ಲ ಪೋಚಿಂದ ಬಹಿರಂಗವಾದ ವಿನಂತಿ ಮಲ್ಪ ಕೋಡ ಅಸಾಯಿಗಳಿಡ ಪಾತ್ರೆಯನ್ನು ಕೇಂಡರ್ ಭಾರಿ ಪ್ರಚೋದನೆ ಉಂಡು ಭಾರಿ ಉನ್ಮಾದ ಉಂಡಾರಡ ಭಾರಿ ಉನ್ಮಾದ ಜನಕ್ಕೆ ಲಕಾದ್ ಮಾಡೋದು ಮಲ್ಲೊಂಜಿ ಹಿಂಸಾಚಾರ ಮಲ್ಪ ಆ ಹಿಂಸಾಚಾರದ ಮೂಲಕ ಕೂಡ ದಕ್ಷಿಣ ಕನ್ನಡ ಜಿಲ್ಲೆಯನ್ನು ಧರ್ಮಾಧಾರಿತವಾದ ವಿಘಟನೆ ಮಲ್ತದ್ದು ಕೂಡ ನಳಿನ್ ಕುಮಾರ್ ಕಟೀಲ್ ಆತನ ಅನಂಜಿನ ಆ ಜನಕ್ಕೆಲ್ಲ ಪರವಾದ ಯಾಪಲ ಪಾತ್ರೆಯಿಂದ ಕುಡೊಂಜಿ ಎಂಪಿನಿ ನರೇಂದ್ರ ಮೋದಿನ ಪ್ರಧಾನಿ ಮಲ್ಪರೆ ಕಡಪುಡುವ ಪಂಪಂಚಿನ ಒಂಜಿ ದುರುದ್ದೇಶ ಉಂಡು. ಆ ದುರುದ್ದೇಶಕ್ಕೆ ಪಡಾದು ಬಡವರಿನ ಜೋಗ್ಲಿನ ಬಲಿ ಕೊರ್ಪಣಂಚಿನ ಪ್ರಯತ್ನ ಉಳ್ಳೇರಿ ಆರ್ನೊಟ್ಟಿಗೆ ಕೈ ಜೋಡಿಸಿ ನಿಂದಾಂಡ ಜಿಲ್ಲೆ ತುಳುನಾಡು ಐತ ಭವ್ಯ ಪರಂಪರೆಗೆ ಕೂಡ ಮರಳರ ಸಾಧ್ಯಜ್ಜಿ ಜಿಲ್ಲೆ ಪಂಪುಣ ಬರಡಾಪುಂಡು ಆ ಬರಡಾಯರ ಅವಕಾಶ ಕೊರ್ರೆ ಬಲ್ಲಿಂದಾಂಡ ಬದುಕದ ಬಗ್ಗೆ ಆಲೋಚನೆ ಮಲ್ಪುಗ ಉದ್ಯೋಗ ಸೃಷ್ಟಿಗಾದ ಹೋರಾಟ ಮಲ್ಪುಗ ಆ ಎಡ್ಡ ರೀತಿಯ ಪ್ರಾಥಮಿಕ ಆರೋಗ್ಯಕ್ಕೆ ಬೋಡಾದ ಹೋರಾಟ ಮಲ್ಪುಗ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಒಂದು ಸರ್ಕಾರಿ ಕ್ಯಾನ್ಸರ್ ಆಸ್ಪತ್ರೆಗೆ ಬೋಡಾದ ಹೋರಾಟ ಮಲ್ಪುಗ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಜಯದೇವ ಹೃದಯಾಲಯ ದಾದೊಂಡು ಬೆಂಗಳೂರು ಐತೊಂದು ಬ್ರಾಂಚ್ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಬರಡು ಬಂದು ಹೋರಾಟ ಮಲ್ಪುಗ ನಮ್ಮ ಹಳ್ಳಿಗೆ ಸರ್ಕಾರಿ ಆಸ್ಪತ್ರೆ ಬರಡು ಬಂದು ಹೋರಾಟ ಮಲ್ಪುಗ 9 ಖಾಸಗಿ ಮೆಡಿಕಲ್ ಕಾಲೇಜ್ ಇದ್ದ ದಣಿನಕಲ ಸಾಮ್ರಾಜ್ಯದ ನರಟ್ಟು ಒಂದು ಸರ್ಕಾರಿ ಮೆಡಿಕಲ್ ಕಾಲೇಜ್ ಸ್ಥಾಪನೆ ಆವಡು ಬಂದು ಹೋರಾಟ ಮಲ್ಪುಗ ಅವು ನೆಕ್ಸ್ಟ್ ಪಾರ್ಲಿಮೆಂಟ್ ಇಲೆಕ್ಷನ್ ಅಜೆಂಡಾ ಆವಡು ಪಂಪಂಚಿನ ಪಾತ್ರನು ಪಣಂದು ಮೂಲ ಪಾತ್ರೆ ಅವಕಾಶ ಮಲ್ತುಕೊಂಡು ನನಗೆ ಮಾತ್ರೆಗಳು ಹೊಂದಿಸ 2 ಪಾತ್ರೆಗೆ ವಿರಾಮ ಪಡುವ ಇಂಕ್ಲಾಬ್ ಜಿಂದಾಬಾದ್ ಲಾಲ್ ಸಲಾಂ.